ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಟೈಮ್ ಅಂಡ್ ಬಲೆ ತಲಿಪಾಲೆ ಪಂಚಿ ನಿಲಿಕ್ ತಲಿಪುಲೆ, ಬಲೆ ತಲಿಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ, ಬಲೆ ತಲಿಪಾಲೆ ತೆಲ್ತ ತೆಲ್ತ ಬೋರಲೆ, ಬಲೆ ತಲಿಪಾಲೆ ಬಂಜಾರ ತಲಿಪುಲೆ, ಬಲೆ ತಲಿಪಾಲೆ ಪಪಾ ಪಪಾ ಪಪಾ, ಬಲೆ ತಲಿಪಾಲೆ ಪಪಾ ಪಪಾ ಪಪಾ. Let me tell one story. What was it, man? ನರಮಾನಿ ಬದುಕು ಪಂಡ ಕಷ್ಟಲು ಪುಂಡಿಯೇ, ಕಷ್ಟವನ್ನ ಗಾಯತೆ ತೆಗೆದು ಕುಲುಚಿಯೇ, ತಿಲಿಕೇನೆ ಬೆನೆ ಗುಮ್ಮರ್ದು ಪಂಪೆರಿಯೇ, ಐಕಾದೆ ಬಲೆ ತಲಿಪಾಲೇನು ತೂಲೆಯೇ. ಅಯ್ಯಯ್ಯೋ ಅಂದ ಗೊತ್ತೇತು ಒಕ್ಕ ಜಾದ ಮಲ್ಪುನಿಯ ಬೂರ್ದು ಬೂರ್ದು ತೆಲ್ತು ಖುಷಿಡು ಪುಡಿಯೇ, ಬಲೆ ತಲಿಪಾಲೆ ಪಂಚ ನಿಲಿಕ್ ತಲಿಪುಲೆ, ಬಲೆ ತಲಿಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ, ಬಲೆ ತಲಿಪಾಲೆ ತೆಲ್ತು ತೆಲ್ತು ಬೂರಲೆ, ಬಲೆ ತಲಿಪಾಲೆ ಬಂಜಾರ ತಲಿಪುಲೆ. LOL, I laugh out loud. Bale telipale, scream and shout. It's our time, it's going down. Yeah, I could let you know what it is. Bale telipale, papa papa papa, bale telipale, papa papa papa, bale telipale, hey no real only, bale telipale. what a comedy. ಮೂಡಾಯಿ ಬಾನುಡು ಉದಯಮಾನುಗು ಬತ್ತಿಂಚಿತ್ತಿನ ಬಾಲ ಭಾಸ್ಕರ ದೇವರು ದಿನದ ಕೆಲಸವನ್ನು ಮುಗಿದೇ ನಡೆದು ಬೊಕ್ಕ ಪಡ್ಡಾಯಿ ಕಡ್ಡಲಿಡಿ ಸಿರೆ ಗೊಬ್ಬರ ಪೊರ್ತುಡು ಓಕುಲಿ ಗೊಬ್ಬುಂಚಿತ್ತಿನ ಪೊರ್ತುಡು ಕತ್ತಲೆ ಆಪುಂಡು ದಟ ನಡೀರು ಕರಿದು ಕುಡರ ಮೂಡಾಯಿ ಬಾನುಡು ಕಾಡು ಕತ್ತಲೆ ಆದ ನಾಡು ಬೊಲ್ಪ ಆದ ಉದಿಪು ದೇವೇರು ಉದಯಮಾನುಗು ಬರ್ಪೇರು ಒಂದು ಪ್ರಕೃತಿದ ನಿಯಮ ಬಂದುಲೆ ಎಂಚ ಕತ್ತಲೆರ್ದು ಬೊಕ್ಕ ಬೊಲ್ಪು ಬರ್ಪುಣ ಅಂಚಿನ ಕಷ್ಟೋಲು ಬತ್ತಿನೆರ್ದು ಬೊಕ್ಕ ಒಂಜಾತು ಪೊರ್ತುರ್ದು ಬೊಕ್ಕ ಸುಕಲ ಬರ್ಪುಣು ಪನ್ಪಿನವು ಈ ಪ್ರಕೃತಿದ ನಿಯಮ. ಕಷ್ಟ ಬೊಕ್ಕ ಸುಖ ಒಂಜಿ ಪಾವಲಿದ ರಡ್ಡು ಮೋನೆ ಎತ್ತಿಲೆಕ ಒಂದು ತೆರಿದಿನೊಕುಲು ಅನ್ಪೇರು ಅಂಚಾತ್ರ ಕಷ್ಟ ಬನ್ನಗ ಅಜಮಿಸ್ಕಂದೆ ಆ ಧೈರ್ಯ ಮಲ್ಪಂದೆ ಒಂಜಾತು ಸುಖತ್ತ ಆ ದಿನೊಕ್ಲೇನು ಕಾಪಾಡು ನಮ ಎಂಚ ಕಾಪಾಡು ಪಂಡ ಎಡೆಡ್ಡ ಪಾತೆರುನಕೇನೊಂದು ಒಂಜಾತು ಕುಸಲು ಮಸ್ಕಿರಿ ಮಲ್ತೊಂದು ನಮ್ಮ ಆ ಕಷ್ಟದ ದಿನೊಕ್ಲೇನು ಕರಿತು ನನ್ನ ಖಂಡಿತವಾದ್ಲ ಎಡ್ಡೆ ದಿನೊಕುಲು ಬರ್ಪಡು ಒಂದು ತೆರಿ ದಿನೊಕುಲು ಪಂತಿನ ಪಾತ್ರ ಅಂಚಿನಲ್ಪ ಒಂಜಾತು ಮಂಗ ಮಸ್ಕಿರಿ ಮಲ್ಪಡು ಕುಸಲು ನಮ್ಮ ಮೋನೆಡು ತೆಲಿಕೆಯನ್ನು ಕನ್ನಡ ಪಂಪಿನ ದಿಟ್ಟಿಡು ವಿಜಯನಾಥ್ ವಿಠಲ್ ಶೆಟ್ರು ನಮ್ಮ ಟಿವಿದ ಒಟ್ಟು ಸೇರೊಂದು ಕಟ್ಟಿಂಚಿತ್ತಿನ ಲೆಸ್ ಬಲೆ ತೆಲಿಪಾಲೆ ಕುಸಲ್ದ ಪಂತ ಇನಿ ಕನಗ ಐನೇ ಎಸಲುಡುಂಡು ಈ ಪೊರ್ತುಡು 4 ಕೋಟಿ ಜನ ಯೂಟ್ಯೂಬ್ ಉಡುತು ಒಂಜಿ ದಾಖಲೆ ಮಲ್ದಿನಲ ಲೇಸಲ ಅಂದು ಅಂಚಿತ್ತಿನ ಐನೇ ಎಸಲದ ಆ ಕೇರಿದ ಸುತ್ತುಡು ನಮ್ಮಲ್ಲ ಈ ಪೊರ್ತುಡು ವಿಶೇಷವಾದ ಸಹಕಾರ ಮಲ್ದಿನ ವಿಕಾಸ್ ಕಾಲೇಜ್ ಮೊಕಲೆಗ್ಲ ಸೊಲ್ಮೆನ್ ಬನೊಂದು ಒತ್ತುಡು ಸಹಕಾರ ಕೊಡ್ತಿನ ಅರುಣ ಮಸಾಲಾ ಡೈರಿ ಡೇ ಐಸ್ ಕ್ರೀಮ್ ಸಂಚಿನೆ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಸಿಟಾಡೆಲ್ ಡೆವಲಪರ್ಸ್ ಸಂತೋಷ್ 2 ಸ್ಟಾರ್ ರೈಸ್ ಮೊಕಲೆಗ್ಲ ಸೊಲ್ಮೆನ್ ಬನೊಂದು ಅಂಚನೆ ಮರ್ಗಿಲ್ದ ಸಹಕಾರ ಕೊಡ್ತಿನ ವಿಸ್ಮಯ ವಾಟರ್ ಪಾರ್ಕ್ ಯೂನಿಟಿ ಹೆಲ್ತ್ ಕಾಂಪ್ಲೆಕ್ಸ್ ಅಂಚನೆ ಸುಮಾರು ಜಂತ ಸಹಕಾರ ನೆನವರಿಕೆ ಮಲ್ತೊಂದು ಅಕಲೆಗ್ಲ ಸೊಲ್ಮೇನ್ ಬನೊಂದು ಬಂದಲ್ಲ ಇನ್ನಿತ್ತ ಈ ಸಂಚಿಡ್ಲ ತೀರ್ಪುಗಾರ ನಮ್ಮ ಪೆರ್ಮೆದ ಪುಗಾರ್ಥದ ತೀರ್ಪುಗಾರರ ನಮ್ಮೊಟ್ಟುಗುಲೇರು ಒಂಜಿ ಸಂಗೀತ ನಿರ್ದೇಶಕರೇನ ಗುರು ಕಿರಣ್ರು ಅಂಚನೆ ಕೂಟ ನುಣ್ಣು ಮಲ್ದಿನ ವಿಜಯನಾಥ್ ವಿಠಲ್ ಶೆಟ್ರು ಅಂಚನೆ ಕುಡೊಂಜಿ ನಮ್ಮ ಪುಗಾರ್ಥದ ಕಲಾವಿದೆ ನಟ ನಿರ್ದೇಶಕರೇನ ರಾಜ್ ಬಿ ಶೆಟ್ಟಿ ಅಕಲೆಲ್ಲ ಎದುಕೊಂಡೊಂದು ಭಿನ್ನಾದಿ ಕೆಡು ಕುಲ್ದಿನ ಶ್ರೀಧರ್ ಭಂಡಾರ್ಲೆಲ್ಲ ಮೋಕೆ ಎದುಕೊಂಡೊಂದು ಕಲಾವಿದರೆಲ್ಲ ಕಲಾಭಿಮಾನಿಲೆಲ್ಲ ಮಾತೆಲ್ಲ ಒಂಜೆ ಪಾತಿರುಡು ಎದುಕೊಂಡೊಂದು ಬಂದಲೆ ಇತ್ತೆ ಕಲಕ್ ಬರ್ರೆ ಒಲ್ಲೇರು ಕೊಡಂಜಿ ಪುಗಾರ್ತದ ಕೂಟ ನಮ್ಮ ಉಡುಪಿ ಕಡೆತ್ತ ಪ್ರಸಿದ್ಧಿ ಪರ್ಕಳ ವಿಚಾರದಾದ ಪಂಡ ಮದಿಮೆ ನಮ್ಮ ತುಳುವೆರ್ನ ಮದಿಮೆ ಎಂಚಂದ ಪಂಡ ಆಣ್ ಪೊಣ್ಣನ ತೂದು ಹಿರಿಯಾಕುಲು ದುಂಬುಡುಂತುದು ಪೊದು ಚಾಟೆ ಮಲ್ತದು ಪೂಲು ಬಚ್ಚಿರೆ ಪಗತೊಂದು ಎಡ್ಡ ಲಗ್ನ ಮುಹೂರ್ತನು ತೂದು ಬಾನ ಕುಡಿತ ಸೂರ್ಯ ದೇವರನ್ನು ಸಾಕ್ಷಿ ಮಲ್ತೊಂದು ಭೂಮಿ ಅಪ್ಪೆನ ಸಾಕ್ಷಿ ಮಲ್ತೊಂದು ಮುಕ್ಕೋಲು ಕೊಲ್ಪಾದು ಮುಕ್ಕೋಲು ತೋಜಾದ ಕೊಂಬು ಗಿಂಡದ ದಾರೆ ನೀರನ್ನು ಏರಾದು ಮದುಮೆ ಮಲ್ಪನವು ಕ್ರಮ ಅಂಚಾತ್ರ ನಮ್ಮ ತುಳುವೆರ್ನ ಮದುಮೆ ಏಪಲ ಗಡಿಪು ಬರ್ಪುಣಿಗೆ ನಮ್ಮ ಇನಿಕ್ಲ ತೂಪ ಮದುಮೆ ಅದು 25 ವರ್ಷ 5 ವರ್ಷ ಅಷ್ಪ ಎಲ್ಪ ವರ್ಷ ಒಟ್ಟು ಗುಪ್ಪಿನೆಲ್ಲ ನಮ್ಮ ತೂಪ ಅಂಡ ಬೇತೆ ದೇಶೋಡು ಹಿಂಚತ್ತು ಮದುಮೆ ಅದು ಕೆಲವೇ ದಿನೊಟ್ಟು ಕೆಲವೇ ಗಂಟೆಡ್ಲ ಆಕುಲು ಬುಡುಪಿನ ಪಂಡ ನಮ್ಮ ತುಳುಟು ಬಂದ್ಬಿಡೊಂದಾಂಡ ಮನ ಕೊರ್ಪಿನ ಬರದೀಪಿನ ಒಂಜಿ ಕ್ರಮಲ್ಲ ತೂಪ ಈತವನು ಸುಲಭ ಡೈವರ್ಸ್ ಇಂದ ಬನ್ಪ ಅಂಚ ಮದುಮೆದ ಬರದೀಪಿನ
ಒಂಜಿ ವಿಚಾರ ದುಂಬುಡ್ದಿ ಒಂದು ಪ್ರಸಿದ್ಧಿ ಬರ್ಕಳ್ದೋಗ್ಲು ಬರ್ರಿ ಎಲ್ಲರೂ ಎದುಕೊನ್ಗ ತಾಟಿದ್ದು ಸ್ವರ ತುಳುನಾಡ ಸಂಸ್ಕೃತಿ ಪಂಡ ಒಂಜಿ ಪೊನ್ನೆನಲ್ಲಿ ಕಾಣಲಾಕದ ರಂಗೋಲಿ ಪೋನ ಇವತ್ತು ಪೊರ್ಲಿಯ ಎನ್ನ ಬುಡದೆ ನಂಗೆ ಸಾರ್ಥಕ ನಿಕ್ ಇಂದ ರಂಗೋಲಿ ಬಾರಿ ಶೋಕ ಒಂದುಂಡ್ಯಾ ಬಾರಿ ಶೋಕದ ರಂಗೋಲಿ ಎಪ್ಪ ಕಲ್ತೀನಿ ಅದ್ಲಕ್ ದಾದೆ ರಂಗೋಲಿ ಬಾರಿ ಶೋಕ ಒಂದು ರಂಗೋಲಿಯಾ ಮಕ ಯಾನ್ ಪೀಚನ್ ಬೈದ್ನ ಡಿಡಿಟ್ ಪಾಡ್ನಿ ಮಾರಿ ಡಿಡಿದಾಗ್ಯಾ ಡಿಡಿದ ಪಾಡ್ನು ಇಡೆ ಜಾಲು ಪಿಜನ್ ಬೈದಡು ಪಿಜಿಂದ ಅನ್ಬೋದಿನು ಇರಿಗೆ ತೀಪೆ ಪಡ್ಕೈತೆ ಈರು ಟಾಯ್ಲೆಟ್ ಪೋಪಿಲ ಪೊಟ್ಟು ಮೂಲೆ ಪಡ್ಕೆ ಮೈಪಾರು ಐ ಕ್ಯಾನ್ ಡಿಡಿಟ್ ಪಾಡ್ನಿ ಓ ದ್ಯಾವರೆ ಇದು ಎನ್ನ ಪಡ್ಕೆಗೆ ಈತ ಪಿಜಿನ ಬೋಯ್ದಿನ ಎನ್ನ ಪಡ್ಕೆಗೆ ಈತ ಪಿಜಿನ ಬೋದುಂಡ ನನ್ನ ನೆಕ್ಕೆ ಎತ್ತು ಬರು ಒಯ್ಕ ನೆಕ್ಕೆ ಎತ್ತು ಬರುಂದು ಅವು ನಕ್ಕು ತೂಲೆ ಅತ್ತಿ ಎರಡೊಂದು ವಿಷಯ ಕೇಳಿದ್ರೆ ಈರು ಕೊಡ ಬೆಡ್ ಇರ್ದಾಗೆ ಪಡ್ಕೆ ಮೈದಿನಿ ಏನ ಬೆಡ್ ಇರ್ದ ಪಡ್ಕೆ ಮೈದಿನಿ ನಿಂದು ಮುರಣಿ ಅಂದು ಯಾ ಬೋರ್ಡ್ ನಿನ್ನ ಕಂಟಲ್ಲ ಬೋರ್ಡ್ ಮೈದಿನತ್ತೆ ಬೊಕ ನಿನ್ನ ಕಡೆ ಬೋರ್ಡ್ ಮೈದಿನತ್ತು ಬೊಕ ಯಂಕ್ ಮುರಣಿ ಒಂದಿನ ಕನೋಟು ಬಾತಿ ಯಂಕ್ ಹಾಕಿಲ್ಲ ಕೈ ಅವು ಪೋಡಿದು ಪೋಯ್ ದೇ ಈರೇನಂಚಿನಾರೇನು ಮದ್ಮೆ ಆಪಿನರ್ದು ಓಲಂಡಲ್ಲಿ ಅವನ ರಕ್ಕಸನ ಮದ್ಮೆ ಆತೇಡ ಏತು ಖುಷಿ ನಿಂತಿದ್ವಿ ಗೊತ್ತುಂಟೆ ಏಯ್ ನನ್ಪೆ ಸೋಯ ಜನಿಕ್ ಅಜ್ಜ ರಕ್ಕಸ ನೀರಲ್ಲ ಮದ್ಮೆ ಆಪರ ರಕ್ಕಸ ನೀರು ಮದ್ಮೆ ಆಪರ ಅಂಚ ಆರ ಬಲ್ಲಿ ಈ ರಕ್ತ ಸಂಬಂಧರು ಮದ್ಮೆ ಅಂಡ ಯೋಕುಲ ಅಂಗವಿಕಲ ಆಪೆಗೆ ದೇ ಎಂಕಿರು ಬೋಡಿ ಎಂಕಿರಿನ ಬುಡ್ದು ಬದುಕುನ ಶಕ್ತಿ ಇಜ್ಜಿ ಐ ಲವ್ ಯು ಸಿಗಲ್ಲ ನಾವು ಬದು ಪೂರ ಪೋತು ನಾವು ಇನ್ನ ಕರ್ಮ ನೀನು ಶೂಟ್ ಮಾಡ್ಕೊಂಡ ಎಂಕ್ ಮಾರಿ ಎಂಕ್ ಶೂಟ್ ಮಾಡ್ಕೊಂಡ ಎಂಕ್ ಶೂಟ್ ಮಾಡ್ದ ನಿಕ್ ಯಾನ್ ಶೂಟ್ ಮಲ್ಪೆ ದದೆ ನಿಕ್ ಯಾನ್ ಶೂಟ್ ಮಲ್ಪೆ ಎಂಕ್ ಶೂಟ್ ಮಲ್ಪರ ಶೂಟ್ ಮಲ್ಪೆ ಬಂದ ಇರುವ ವರ್ಷ ಅಂಡ ಬುಡದಿನ ಒಂಜಿಲ ತೋಜಿ ದೇ ಶೂಟ್ ಮಲ್ಪರೆ ಬುಡೋಯ್ಯ ಒಡೆ ಬುಡೋನು ಎನ್ನ ಪಿಸ್ತುಲ ಗುಂಡು ತ್ಯಾಮ ಆತಿಂಡ್ಯ ಅತ್ತಿ ಇಂಕಿರೋದು ವಿಷಯ ಬಂದ್ರೆ ನಮ್ಮ ಬರಿತಿಲ್ಲದ ಲಕ್ಷ್ಮಿ ಕುಲ್ಲರತೆ ಅಂದೆ ಆರೆಡ ಮರ್ಮೇಲೆಡ ದಾದ ಬಂದ್ಪಿನಿ ಗೊತ್ತುಂಡೆ ಮರ್ಮಲೆ ಯಾನುಂಟ 3 kg ಒಂಜಿ ಬಾಲೆನ ಪೆತ್ತಿದೆ ಅವಳ ಒರ್ಮ ತಿಂಗಳು ಬಂದಿಡಿದ್ದಿ ಒಂದು ಅಂಚೆನೆ ಈ ಬಾಲೆನ ಅಂಚೆನ ತಾಂಕಲ ಬಂದುಂಡತ ಮರ್ಮೇಲೆಡ ಬಂದಂತೇರು ದೇಕ್ ಬಂದ್ರು ಜಾಗ್ರತೆಗೆ ಒರ್ಮ ತಿಂಗಳು ಅಪ್ಪೆ ತಾಂಕಿನ ಮರ್ಮಲ್ದ ಹಾಲ್ ಮಾಡ್ಕೊಂಡು ಪೋಡಿಗೆಲೆ ಆಂಡ ಮರ್ಮಲ್ ಬತ್ತಿ ಎಂತ ಬಂತಿರು ಮಾಮಿ 3 kg ತುಂಬ ಒಂದಿರ್ಗೆ 6 ಕಂಚಿ ಬಂದ್ಪುನ್ಗೆ ಐಕ್ ಮರ್ಮಲ್ ಬತ್ತಿ ಎಂತ ದಾದ ಬನ್ನಿ ಗೊತ್ತುಂಡ 3 kg ದ ಯಾನು ದಿನಾಲ ರಾತ್ರಿ 75 kg ತುಂಬ ಒಂದು ಎಂಕೆ ಇಂಚು ಅವ್ರಿಗೆ ದೇ ಬೇಟಕಲ ವಿಷಯ ಪಾತ್ರಡ್ಸಿ ಬೇಟಕಲ ವಿಷಯ ಪಾತ್ರಡ್ಸಿ ಹೆಂಗ್ ಮಸ್ತ್ ಕೋಪ ಬರ್ಪಣವೇ ಕೋಪ ಬರ್ಪುಂಡ ಕೋಪ ಬರ್ಪುಂಡ ಕೋಪ ಬತ್ತೀನಲ್ಪ ಇರ ನೋಡು ಮತ್ತೆ ಭುಜಂಗ ಕರ್ಪೆ ಬೇಟಕಲ ವಿಷಯ ಮತ್ತೆ ಯಾನಿರಗೆ ಡೈವರ್ಸ್ ಕೊರ್ಪೆ ಡೈವರ್ಸ್ ಕೊರ್ಪುಣ ಅತ್ಯ ಈ ಶಾಪಿಂಗ್ ಪನ್ ಅಂತದ ಶಾಪಿಂಗ್ ಓಪನ್ ಅಂತದ ಅವೀರತೆಲ್ಲ ತುಂಬ ಅಂತೀನಿ ಅಂತೆ ದಿ ಪೋಯ್ ಇತ್ತೆ ನಮ್ಮ ಶಾಪಿಂಗ್ ಪೋಯ್ ಇತ್ತೆ ಶಾಪಿಂಗ್ ಪೋಯ್ ನೆಟ್ಟು ಸೂರಟ್ ಹೀರೆಂಗ್ ದಾದ ಗೆತ್ತು ಕೊರ್ಪಾರು ಎಂಚ ದಾದ ಗೆತ್ತು ಕೊರ್ಪಾರು ಸುರುಕು ದಾದ ಬೋರ್ಡ್ ಕೇಳಿ ಸುರುಕು 7 ಸಾಲ ಗೆತ್ತೊಂಗ ಮುಕ್ಕಲ್ ಹೆಚ್ಚಿದೆ ಆಮೇಲೆ ಮೂಲು ಶಾಪಿಂಗ್ ಮೂಲ मेरे अंचने ये शॉपिंग ले तुम पोपी लेची वोडे एक ले तुम पोपी लेची मेरे मत में नहीं यंग कर्मा अव सैयड गेल्लंची ಎಂಕಲ ಊರ್ದ ಜಾತ್ರೆ ಉಂಟು ಐಕಂಡ್ ले तुम पोपरा ಇನಾ ಕಡೆ ಬಿಲ್ಕುಲ್ ಬರ್ಪಿಯಾನ ನಿಗೆಲ್ಲ ಊರ್ದ ಜಾತ್ರೆಗೆ ಬರ್ಪುನೆ ದಾನಿ ಅಲ್ಲೊಂಜಿ ಪೊರ್ഞ്ഞೋನ ರಾಶಿ ಒಂಜಿ ಕಾರ್ಪಾಡ್ಲ ಕೊಂಡೆ ಅರ್ഞ്ഞೋಡ್ ದಾಸಿ ಪೊರ್ഞ്ഞವೆ ದಾದಣಿತೆ ಲಾಸ್ಟ್ ಟೈಮ್ ಹೋದು ಒಂಜಿ ಪೊರ್ഞ്ഞೋ ರಾಶಿ ಕಾರ್ಪಾಡ್ಲ ಕೊಂಡ ದಾದ ಮಲ್ತಾರ್ಬೇಕಾ ಏನ ದಾದ ಮಲ್ತಾರ ಯಾನ್ ಕೈ ಪಾಡಿ ಯಾನ್ ಈ ಕರ್ಮಗೆ ಯಾನ್ ಡೈವರ್ಸ್ ಕೊರ್ಪೆ ರೆಡಿ ಆತೀನಿ ಐಕೆ ಯಾನ್ ವಕೀಲರ ಬರ್ರೆ ಬಂತೆ ಇರೇನು ವಕೀಲರೇನು ಮಾರಿ ವಕೀಲದ ಅರಿದಲ್ ವಕೀಲರೇ ಮಾಡಿ ಓ ಅಣ್ಣ ಯಾನ್ ಎಕ್ಕಡೋರ ಫೋನ್ ಮಲ್ತೆ ಈ ಬರ್ನ ಇಲ್ಲಡಿತ್ತಿಗೆ ಮಾರೆ ನಮ್ಮೆ ನಿನ್ನ ಡೈವರ್ಸ್ ಕೇಸ್ ಎಲ್ಲ ಇದು ಕಾವ ಎನ್ನ ಇನ್ನು ಐವನೇದ ಡೈವರ್ಸ್ ಕೇಸ್ ಅಂದು ಒಂಜಿ ಸ್ವರ್ಣ ಮಾಸ ಮಲ್ಪೋಡು ನುಲ್ಲೆ ಆವ್ ನಿನ್ನೆಲ್ಲ ಬಗೆ ಬರ್ಪೆ ಅವ ಇಪೆ
ವಾ ಸೆಕೆ ಮಾರೆ ಹಾ? ವಾ ಸೆಕೆ ಬಂದ್ರ ವಾಡಿಡ್ ಬರ್ತೀನಿ ಬಾರಿ ಸೆಕೆ ಬಾರಿ ಸೆಕೆ ಇರಾಗ ವಾಡಿಡ್ ಬದಲ ಸೆಕೆನಾ ಅತ್ ಈದೇಗ ನಮ್ಮನೆ ಆಡುನು ಈದೇಗ ನಾ ನಮ್ಮನೆ ಆಡುನು ನೀರು ವಾಡಿ ಬಂದ್ರದ ಯಾಕೆ ಆಡಿ ನಂಗೆ ಮಾರ್ಲ ಅವ್ ವಾಡಿ ಗಾಡಿ ಮೇ ಅಂದ ನಡೆ ಅಲ್ಲಿ ಒಂಜಿ ಜಾಗ ಉಂಡ ಪಾರ್ಕಿಂಗ್ ಅವನೊಂಚೂರು ತಾಗುಣದಲ್ಲ ಪೋ ತಾಗುಣದಲ್ಲ ಡ್ರೈವರ್ಲೇನಾ ತಾಗುಣದಲ್ಲ ಡ್ರೈವರ್ ಡ್ರೈವರ್ ಇಲ್ಲೇ ಒಂದು ನಿಮಿಷ ಅಣ್ಣ ಡ್ರೈವರ್ ಅಣ್ಣ ಹಾ ಬರಡು ತಾಗುಜಿ ಹಾ ಬರಡು ತಾಗುಜಿ ಮಾರ ಹಾ ಬರಡು ವಕೀಲರ ತಾಗನ್ ನಿಕ್ ಮರಲಂಬೆ ಏನ ಆತ ಪೊರ್ಲು ವಾಡಿನು ಆತ ಮಲ್ಲ ಪಾಡಿದಲ ಬೊಕ್ಕ ತಂಬೆ ನಿಕ್ ಮಂಡೆ ಸಂಬಂಧಂಬೆ ತಾಗುಣ ತುಲ ಬನ್ನೆ ತಮ್ಮೆ ನಿನ್ನಡ ಅದೇ నీకు కొంచెం వంచూర్ల భాష పూజ నీకు సంసారం చాలా సమస్య నీకల్లా సమస్య అయిన పని నీకు అర్జెంట్ ఉంటు సమస్య అయిన పని నీకు సమస్య ఉండే వకీలరా దాదా 12 ಗಂಟೆ ರಾತ್ರಿಗೂ ಇಲ್ಲ ಪಿರೋಡಿನ ಗೆಜ್ಜೆಡು ಮಂಡೇಟ್ ಪಾಡಂ ಪೋಯಿಲಕ ಪೂರಿಗೆ కాదంబే యాన్ని బల్మే చెప్పిరే వెళ్తినంబే నంబే వకీలే కొత్తనదా పంకువే మగ సారీ ಪ್ರಾಬ್ಲಮ್ ಉಂಡು ಸಮಸ್ಯೆ ಏನ ಪ್ರಾಬ್ಲಮ್ ಏನ ಪನ್ನಿನ ದಾಲಜಿ ಎಂಕ ಡೈವರ್ಸ್ ಔಟ್ ರೇಲ ಇತ್ತೆ ಚಳಿ ಐತಂಬೆ ಒಂದ್ ತಿಂಗಳು ಬೊಕ್ಕ ಕೊರ್ಲ ಅರಗಲಾರ ಪೂಜ ಒಂದು ಒಂದಾ ಪೂಜ ಕರ್ಮೇರ್ನ ಮಂಡೆ ಸರ್ ಅದಿಬೆ ನಿನ್ನ ಆತ ಮಲ್ಲ ಸಮಸ್ಯೆ ಏನಂಬೆ ಸಮಸ್ಯೆ ಏನ ನಿನ್ನ ಇನ್ನ ಸಮಸ್ಯೆ ಏನ ನಿನ್ನ ಸಮಸ್ಯೆ ಎಂಚಿನ ಅವಸ್ಥೆ ಇಲ್ಲಡೊಂಜಿ ಕುಲ್ಸೈರು ಎಂಕ್ ಮೂಲ ಅಟಿಲ್ ಪುರ ಎಂಡನೆ ಮಲ್ಪೋ ಅಟಿಲ್ ನಿರಡನೆ ಮಲ್ಪೋನಾ ಅಟಿಲ್ ಪುರ ಯಾನೆ ಮಲ್ಪಿಲ್ಲದ ಓ ದೇವರೇ ನಂಬೆ ನಿಕ ಆತ ಸಮಸ್ಯೆ ಐತೆ ನಂಜಿ ಬೇಲೆ ಮೇಲೆ ತೊಲೆತಂಬೆ ಇಂಕ ಇಲ್ಲರ ಫ್ರೀ ಇತ್ತ ಅಲ್ಲ ಬತ್ ಪಂಡ್ರಾಜ್ ಒಂಜಿ ಡೈವರ್ಸ್ ಕೊರ್ಪಲ್ಲಿ ಎಂದು ಇಲ್ಲ ಬತ್ ಓಕೆ ಯಾನಿಡ ಪನಡೊಂದು ಇಲ್ಲ ಬತ್ತೆ ಇಲ್ಲ ಬತ್ತೆ ಇರ ಗೊತ್ತುಂಡ ಯಾನಿರ್ನ ಇಲ್ಲ ಬರ್ನಾಗ ಈರ್ ಮುಂಡ ಪಡೊಂದು ಪುಡಿದಿನ ಸೀರೆ ಎಡ್ದು ಆಜುಡೊಂದುಲ್ಲಾರ ಯಾನ್ ಅಲ್ತಿ ಪಿರವತ್ತಿ ನಂಬೆ ಈ ಪಿರದೇ ಬತ್ತಿ ನಲ್ತಿರ್ದಿ ಆ ಕುಂಟಾರ್ತನ ಹಿಡ್ದು ಒಂದು ಅಟಿಲ್ ಮಲ್ಪುಣ್ಣ ನಂಬೆ ವರಾರ ಉಂಡತ್ತ ಗ್ರಹ ವಕೀಲೆಲ್ಲ ಆವುಡಾಪುಂಡು ಎಜೆಸ್ಟ್ ಆವುಡಾಪುಂಡಮ್ಮ ವಕೀಲರೇ ಬತ್ತು ಬತ್ತು ತಾರೆ ಏಡಿನ ಪಾತ್ರ ಉರ್ಲಾರು ಎನ್ನರು ಒಂದು ಸಮಸ್ಯೆ ಉಂಡು ಇಡಬಲೆ ಪಾತೇರ್ಗ ಮರ ನೀನಡ ಒಂಜಿ ಪಾತೆ ಅರ್ನೇ ಪುಂಡ ಎಂಕುಂಡತೆ ಆರೆಗ ಡೈವರ್ಸ್ ಕೊರಡು ಆರೆನಿ ಎಂಚ ಬುಡೋಡು ಈರ್ ಬನೋಡು ಈ ಬೆಚ್ಚ ಎಣ್ಣೆ ಬಿಡುದು ಬೆಚ್ಚಿ ಎಣ್ಣೆ ಬಿಟ್ಟು ಹೌದನ್ ಗೋಧಿ ಬೆಚ್ಚನ ಬಗೆ ಇಂಚಿನ ನೀನೇಕ್ ಬೈದಿನ ಮುಂಡು ಮಕ್ಕಳು ಹಿಡಲೆ ಅಲ್ಲ ಮಾತ್ರ ಕೇಳೋತ್ತು ಸ್ಟೂಡೆಂಟ್ ಕೇಳೋದು ಇಂಚಿನ ಮರ ಜಂಗ್ ಗೊತ್ತಿರು ಜಂಗ್ ಡೈವರ್ಸ್ ಆಡು ಜಂಗ್ ಅಲ್ಲಿನ ಬುಡೋಡು ಎಂಚ ಬುಡ್ಕೊಂಡು ಈ ಬೋಲ್ಲೋಡು ಬಿಡುದು ಬೋಲೋರ್ ಗುಣ ಲಾಯ್ಕ ಅವಮಲನ ಅಲ್ಲಿ ನಾವಿನ ಫಸ್ಟ್ ರೆಡಿ ಪೇರ್ ಬರ್ತಾರೆ ಬಗೆ ಇಂಚಿನ ಯಾಂದಾನಿ ಮುಂದೆ ಮಂಗಿನಲ್ಲಿ ಬೇರೆ ಹೋಯ್ತಿಲ್ಲ ದಾದ ಪಲ್ಲೆ ಮಾರೆ ಸಮಸ್ಯೆ ಉಂಡಿ ಸಮಸ್ಯೆ ಏನ ಪಲ್ಲೆ ವಕೀಲರೇ ಇರಗಿತ್ತ ಆ ಪುಂಡೆಜ್ಜ ಆಜಿನಂತ ಸೀಟ ಪೋಪೆ ಇವಡೆ ಬಿದ್ದಾನೆ ಒಡೆ ಒಪ್ಪನಿ ಒಡೆ ಒಪ್ಪನು ಎಂಕ್ ಪೋರಂಡಿ ಇರತ್ತಾಗು ಒಡೆಗೆ ಒಡೆ ಒಪ್ಪನು ಒಡೆ ಒಡೆ ಒಪ್ಪನಿ ಒಡೆ ಒಪ್ಪನಿ ಅಯ್ಯೋ ಎಂತ ಕೆಲಸ ಪೋನಕ ಓಡೆ ಪೋಪಿ ಕೇರದುಲ್ಲರ್ತ ವಾರಮದ ಮನುಷ್ಯ ಇರು ಇಂದ ಒಬ್ಬ ಏನಾತಂಡಿ ಸರ್ ಓ ಈತ ಪಾತ್ರ ಏರ್ಲ ಬಂದ್ರಿ ಓಡೆ ಬೋಪನು ಈತ ಒಂಜಿ ಮದ್ಮೆ ಪಾಡು ಓಡೆ ಬೋಪನು ಸಂಬಂಧ ಒಂದು ಪಾಡು ಓಡೆ ಬೋಪನು ದೇವಸ್ಥಾನ ಪಾಡು ಓಡೆ ಬೋಪನು ಒಂಜಿ ಅಭ್ಯಾಸ ಆದ್ ಬೋತನು ಅವ ಸೈಡ್ ಈ ಓಡೆ ಬೋಪನು ವಾ ದರಿದ್ರ ಮತ್ತೆ ಮನುಷ್ಯ ಇರು ಎಟ್ಟೆ ಕೆಲಸ ಪೋನಕ ಅಂಚಪುರ ಪಂಡ್ರೆ ಬಲ್ಲಿ ದೂರ ಪೋಪಿನಿಂದ ಕೇನೋಡು ಅವು ಸೈಡ್ ಈ ಬೋಪನು ಎಡ್ಡೆ ಬೇಲದಾದವು ಈ ಬೋಪನು ಎಡ್ಡೆ ಬೇಲದಾದವು ಯಾನ ಟಾಯ್ಲೆಟ್ಗೆ ಅವು ಎಡ್ಡೆ ಬೇಲನ ಮಾರಿ ನರಕದಲ್ಲಿ ಹತ್ತಿಯ ವಾನ ಮುಂದೆಂಬೆ ಯಾನ ದಾಯ ಮಾರೆ ಒಂಜಿ ಬರ್ರೆ ಬಂತು ಎಂಕ್ ಬ್ಯಾಟ ಕೇಸಿಜ್ಜ ಮಾರೆ ಸರಿ ಯಾಂಬರ್ಪೆ ಓ ಒಂದು ಇಲ್ಲಡೆ ಪೇರುಂಡ ಉಂಡು ಒಂದು ಚಾಮಿನಿ ಮಲ್ಪೋನ ಒಂಚೂರು ಮಲ್ಪೆ ತರ ಶೆಟ್ಟ ಅಣ್ಣ ಓ ಈರು ಪೊದು ಮಲ್ಪೋದ ಡೈವರ್ಸ್ ಕೊಡ್ರೆ ಬೈತಾ ನಿಕ್ಕು ಬರ್ಚತ್ತ ಎಂಕಾಂಡಲ್ಲ ಅವಡು ಇಪ್ಪಾಡು ಮಂಡ ಸರ್ ಬಗೆ ಎಂಚಿನೇ ಸರಿ ವಕ್ಲರೆ ಬರ್ಪೆ ನಂದ ಓ ಒಂದ್ ಚಾಂಡ ಮಲ್ತಲ್ಲ ಮುಂದು ನೀರ್ಲ ಅವು ಕಡೆಗೆ ನೀರು ಕೊಣ ಒಂಜಿಲಾಟೆ ಒಲ್ತು ಟಾಯ್ಲೆಟ್ ಇರ್ದ ವಾ ಬೆದಂ ಮರೆ ನಂಬೆ ಅಲ್ಲಿ ನಡ್ತೋಪಿನ ಮಾತ್ರ ಉಂಟದ ಹಿಂಗ್ ಬಾರಿ ಖುಷಿ ಆಪು ನಿನ್ನ ರಟ್ನೆ ಬಿಡಿದಿ ಶೇ ಮಂಚೆ ನಡ್ತೋಪಿನ ಬೆಟ್ಟಲ್ಲಂದು ರಟ್ನೆ ಬಿಡಿದಿ ಪುರನ್ ಕೇಂದ ವಿಷಯ ಕೇಂದ ಈರು ಮೊರ ಹೊಸ ಮದ್ಮೆ ಯಾರ್ಗೆ ಹೊಸದ ಬನ್ನು ಮಗ ಕಿಂಜ ಬನ್ನಿಗೆ ತಾಳು ಪ್ರಾಯಜಿಗೆ ದಾಲ ಗೊತ್ತು ಗೆಲಗೆ ಅಲ್ಲಿ ದಾಲ ಗೊತ್ತು 12 ವರ್ಷ ಆಗೈತಾ 12 ವರ್ಷ ಅಲ್ಲಿ ದಾಲ ಗೊತ್ತು ಜಿಂಬೆ ದಾಲ ಬಂಡ ದಾಲ ಗೊತ್ತು ಅಂದ ಅಲ್ಲೇ ಫಸ್ಟ್ ಏಡ್ ಪುರ ದಾಲ ಗೊತ್ತು ಜಾ ಫಸ್ಟ್ ಏಟ್ ಪುರ ದಾಲ ಗೊತ್ತು ಜಲ್ಲಿ ಅಂದ್ ಅಲ್ಲ ಸೈಡ್ ವಕ್ಲೆ ಆಲ್ ಕಿಂಜ ಬನ್ನು ಅಲ್ಲೇ ದಾಲ ಗೊತ್ತು ಇತ್ತ ಇರಗೀತ ಪ್ರಾಣಿ ಇರಗಂದ ಗೊತ್ತಾಗ ಫಸ್ಟ್ ಏಡ್ ದಾಲ ಅಂದ್ ಎಂಗ್ ಮಾತ್ರ ಹೋತು ನಿಂಬೆ ನಂಬೆ ಯಾನ ಅಂಚೆನೆ ಬಜಿ ಪೊಟ್ಟತ್ತೇನ ಯಾನ ನಾ ಸುರುತ ಬಿಡ್ದಿನ ನಾಲ್ ಜೋಕುಲ್ಲ ನಾಲ್ ಜೋಕುಲ್ಲ ಎಟ್ಟೆ ಕಲ್ಪದೆ ಗೊತ್ತುಂಡ ದಾ ಒರಿ ಸುರುತೆ MBA ಮಲ್ದಿ MBA ಬೊಕ್ಕೊರಿ ಇಂಜಿನಿಯರ್ ಬೊಕ್ಕೊರಿ SI
ಕಡತೆ ಮಾತ್ರ ಕಲುವಿ ಅಯ್ಯಯ್ಯ ಆ ಕಲ್ವಂದಾಗ ಇಲ್ಲಾರ್ದಿ ಒಂದಿನಿ ನಾಂಬೆ ಇಲ್ಲಾಗ ಬೆಂದು ಬಣ್ಣು ಕಡತೆ ಇಲ್ಲಿ ಆಯ್ನ್ ಬಿದ್ದಾಡ್ರೆ ಪುಂಡ ತಲ ಕನ್ನಡ ನಾಯನಂದ ಅದಾಲ ಕೊನದ ಬಣ್ಣ ಆಯ್ನೆ ಇಲ್ಲಾಗ ಹತ್ತಿರಕ್ಕೆ ಒಕ್ಕಿಲ್ಲ ನಾನು ಪಿದೆ ಬಾಡ್ರ ಆಯ್ತು ಆಯ್ನ್ ಬಿದೆ ಮಾಡು ಜನ ಆಯ್ನ್ ಬಿದೆ ಮಾಡು ಇಲ್ಲ ಬೆಂದು ಬಣ್ಣ ಆಯ್ನತೆಯ ಅಂಚೆ ಇಷ್ಟಪುರ ಕಣ್ಣನ್ನು ಅಷ್ಟೇ ಕಣ್ಣು ಬಿಡ್ತೇನೆ ಇಷ್ಟಪುರ ಬಿಡ್ತಿ ಇತ್ತೆ ಕಣ್ಣನ್ನು ಬಿಡ್ತು ಎನ್ನನೇ ಒಂದು ವೃತ್ತಿಲು ಅಂತ ಕಲ್ಪದೆ ಆಯ ಮಾತ್ರ ಭಾರಿ ಗಜಲ್ದ ಮಂಡೆ ಭಾರಿ ಗಜಲ್ದ ಮಂಡೆ ಬೋದಿನ ಬರ್ವಿ ಅಲ್ಲ ಎಕ್ಕಡ್ ಜಪಡದೆ ಕಾರ್ಡು ಅಲ್ಲ ಬತ್ತಿಲ್ಲ ತೋಚಿರುತ್ತ ಗಜಲ್ ಮಂಟ ನಿಜ ತಕ್ಕಿಯೋ ತಕ್ಕೋವೇನು ಇರಗಂಚ ಗೊತ್ತು ತಕ್ಕು ಇರಗಂಚ ಗೊತ್ತಿಯೇ ಎಂಕ್ ನಿನ್ನ ನಾಯಿದ ಬುದ್ಧಿ ಹೆಂಗ್ ಗೊತ್ತಿದ್ಯಾ ತಕ್ಕಿಯೋ ಯಾನಂಜಿ ನಾಯಿದ ಬಟ್ಟ ನೀರು ಬಟ್ಟಲಿಚ್ಚಿ ಬಂಡರ ತೈಕ್ ಮೇಲೆ ರಕ್ತ ಮತ್ತಿನ ತಪ್ಪು ಮರ್ಯಾದಿ ಒಂದು ಒಂದು ಗಾಡಿ ಪಾಡಿಗೆ ನೂರ್ದಿನಿ ಗಾಡಿ ಪಾಡಿಗೆ ನಾಯ ನೂರ್ದಿನಿ ಉಂಬೆ ಉಂಬೆ ಉಂಬೆಡ ಸೈಡ್ ಬೇರೆ ನಿಮ್ಮೆ ಗಾಡಿನ ಪಾಡಿನ ರೂಪಾಯಿನಿ ಆಯ್ ಒಂಜಿ ಬಾಯಿ ಬಟ್ಲಕ ನೀರ್ತು ಬೋತಿ ಒಂಜಿ ಬಾಯಿ ಬರ್ಲಕ ನೀರ್ತು ಬೋತಿ ಗೊತ್ತಿಂಡಿ ಬೇರೆನಾ ಬರಿ ಬಾಯಿ ಬಟ್ಲಕ ನೀರ್ತು ಬೋತಿ ಈತ ಮಲ್ಲ ಗುತ್ತಿ ಆಯ್ನ ಪಿರಿಯಡ್ ನೂರ್ದಿನ ನರಂದ ಗುಲ್ವೇನ ಮಾರೆ ಈತ ಲೇಟ್ ದಾನಿ ಬರ್ರಿ ಈ ಲೇಟ್ ದಾನಿ ಬರ್ರಿ ಈಗ ಇನ್ನೇನು ಲೇಟ್ ದಾನಿ ಬಕೆಂಚಿನಿ ಒಂಜಿ ಕೇಸ್ ಕೊರ್ದು ಆಜಿ ನಿಂಗುಲ ಆತ ಇನಿ ಫೈನಲ್ ಮಲ್ತಾರ ಇರು ಫೈನಲ್ ನೇ ಇನಿ ಮಕ್ಕಳಿಗೆ ಡೈವರ್ಸ್ ಕೊರ್ಪಾಯರ್ ಈ ಜನ ಇರ್ನ ರಟ್ನದ ಬುಡಿದಿಗೆ ಯಾರು ಬರ ಏರ್ 10 ವರ್ಷದವೇನಾ 10 ವರ್ಷ ಐಕಿದಾಲ ಗೊತ್ತಿದ್ಯ ಪಾಪ ಐಕಿದಾಲ ಗೊತ್ತಿಜ್ಜಿ ಇರೇ ಮದದ ಬೋತು ಅವು ಸೈಡ್ ಇಮೇನಿರ ಮಗೆ ಪಕ್ಕ ಎನ್ನ ಮಗೆ ತಂಬೆ ಇಮೇನ ಗುರ್ತು ನಂಗೆ ಮೂರು ನೀ ಬಾರಿ ಮಲ್ಲ ನಾನೋ ತಮಲ್ದೇಮಿ ಮೂರು ನೀ ಏರನ್ನ ಗಾಡಿ ದಾರಿಗೆ ನೂಕ್ದೇಮಿ ಹೆಂಗ್ ಗೊತ್ತು ಇಮೇನ್ ಕರೆಕ್ಟ್ ಗುರ್ತು ನಿಮ್ಮ ನಂಗೆ ಅನ್ನಮೆ ಏರ್ ನೂಕಿಂದಿರಮೆ ಗಾಡಿ ದಾರಿ ಏರಿಗೆ ನೂಕಿನ ಯಾವನ ಓಲ್ ಇಡಪ ತೋರ್ತಿಯೆ ಪಕ್ಕಿಂಚಿನಿ ಹೆಂಗೆ ಬೆಚ್ಚಾಪ್ಜ ಮಾರ ಹೆಂಗೆ ಬೆಚ್ಚಾತು ಗೊತ್ತಿನಿ ಬಸ್ ಸ್ಟ್ಯಾಂಡ್ ಅಡಿ ಖಾಲಿ ಕೂತೊಂದಿ ನಾತಿ ಇಂದಿ ಮಣಿಪಾಲಿಗೆ 7 ಗಂಟೆ ಬಸ್ ಎಂತ 5 ನಿಮಿಷ ಹೊಡ್ಬೋಡು ಮಣಿಪಾಲಿಗೆ 7 ಗಂಟೆ ಬಸ್ ಎಂತ 5 ನಿಮಿಷ ಹೊಡ್ಬೋಡು ಎದಾಲ ಕೇಳೊಂದು ಇಪ್ಪು ಹೆಂಗೆ ಬೆಚ್ಚಾಣ 407 ಗಾಡಿ ಬರ್ತೇನೆ ಉಡ್ತಿಗಲ್ಲ ನೂಗೆ 5 ನಿಮಿಷ ಮಣಿಪಾಲ ಹೋತಿ ಎಂಚ ಆಮೇಲೆ ಎಸ್ ಹೋಯ್ಗೆ ಅದಕ್ಕೆ ಮಾರಿ ಒಲ್ಲಂಡ ಕೆರ್ಪನಾಯನಿ ನಮೆ ಎನ್ನ ಕ್ವಶನ್ ಮಾತಾಯನ ಕೇನ್ ನಾವು ಮತ್ತನ್ ನಿಕ್ಕ ಪ್ರಾಕ್ಟೀಸ್ ಹೊಡತಾ ನಿನ್ನದಲ್ಲ ಡೈವರ್ಸ್ ಬಗ್ಗೆ ಆಡ ಕ್ವಶನ್ ಇತ್ತನ ಕೇಳು ಅಂದ ಆಮೇಲೆ ಕುಲ್ಲಿ ಯಾನ್ ಕುಲ್ವ ದೀರ್ಘ ನೀನು ಶಬರಿಮಲೆ ಇದ್ದಿದ್ದೇನೆ ಮರಿ ಹೆಕ್ ಮಾರಿ ಓ ನಟ್ಟೊಂಡಿ ದೇವರಣ ಒಂದು ಕೋರ್ಟ್ ಮಾರ ಒಂಜು ಸಮ ಅಂದಾಜು ಮಲ್ತೋನು ಕೋರ್ಟ್ ದಲಕಂದ ಏನದು ಒಂಜಿ ದಾಲ ಅಂದಾಜು ಮಲ್ತೋ ನೋಡಿ ಕೇನು ಇರೇ ಓ ಹೆಂಗ್ ಕೇಳಿ ಕೇಳೋಡು ತುಂಬಲಿ ಕೇಳಿ ಇರ್ ಹೆಂಗ್ ಮಾತ ನೆರಮಂತ ಪನ್ಪೇರಿ ನಿಗಲ್ ಇಲ್ಲಡು ಕಣ್ಣೆನ ಬಿಡಿದು ಬಾರಿ ಕುಸುಡಿಪ್ಪವರಿಗೆ ಕೆಲ್ತೊಂದಿಪ್ಪವರಿಗೆ ಇಲ್ಲ ಕೊಡಿ ಕಡೆ ಬಲ್ಪವರಿಗೆ ನೆರಮಂದಗಳು ಬನ್ನಿ ಏನು ಖುಷಿಯವು ಇಲ್ಲ ಬಲ್ಪುಂದು ಹೇಗೆ ಕಾರಣ ಉಂಡು ಖುಷಿನತ್ತು ಬೆಚ್ಚುಡು ತುಲೆ ಎಂಕಲೆದೆಲ್ಲ ಗಲಟಿ ಆಲು ಬಾಜನ ಎಂಕ್ ದಕ್ಕುನು ಯಾನು ಬಾಜನ ಅಲೆ ದಕ್ಕುನು ಆಲೆಗೆ ತಾಗಿಂದ ಯಾನ್ ತೆಲ್ಪುನು ಎಂಕ್ ತಾಗಿಂದ ಅಲೆ ತೆಲ್ಪು ಆ ತೆಲ್ಪು ಬಲ್ಪುಂದೆ ಹೇಗೆ ಓ ಬಲ್ಪುನ ಒಂಚೆ ಪೆಟ್ರ ತೋಮುನು ಇಂದಿ ಖಾಲಿ ಚೊಂಬೆ ಬತ್ತಿನ ಬಾಜನ ಅಂದು ಇಂಚ ಖಾಲಿ ಬಾಜನ ಬತ್ತಿನ ಅಂತ ಹೆಂಗೆ ಆ ಜನ ಬರ್ರ ಪೂಜಿ ಜಾಗದ 4 ಜನ ಮಾತ್ರ ಓ ಅಂಚ 4 ಜನ ಮಾತ್ರ 3 ಜನ ಮಾರೆ 4 ಜನ ಇಂಚಿನ ಕ್ವಶನ್ ಅದೇನು ಕೇಳ್ರಿ ಯಾ ವಕೀಲ ಬಾರಿ ಡೈವರ್ಸ್ ಬಂದು ಕೊಡ್ತಾರೆ ತುಂಬು ಯಾ ಬಾರಿ ಡೈವರ್ಸ್ ಕೊಡ್ತೇನೆ ಓಲ್ ಕೊಡ್ತೀನಿ ಮುಂದೆ ರಟ್ನ ಡೈವರ್ಸ್ ಸುರುತ ಓಲ್ ಕೊಡ್ತೀನಿ ಸುರುತ ನಿಲ್ಲಡೆ ಕೊಡ್ತೀನಿ ಎಲ್ಲ ಗುರು ಬಂತೀರಿ ಇನ್ನ ಮಗ ಮನೆ ಮೊದಲ ಪಾಠಶಾಲೆ ಐಕ್ ಇಲ್ಲದೆ ಸುರುಕು ಕಲ್ತೀವಿ ಏನೇನು ಕೊಡ್ರಿ ಯಾನೇ ನಮ್ಮ ಪಪ್ಪ ಡೈವರ್ಸ್ ಕೊಡ್ತೀನಿ ಇರು ಸ್ವಯಜಿ ಇಲ್ಲದೆಲ್ಲ ಕೊರ್ಪುನ ಅಂದಿ ಅಜಿದ ಹೆಂಗ್ ಕೊರ್ಪರ ಇರು ಮಾರಿ ಅಂಚತ್ತಿ ಕಲ್ಪರ ಮಸ್ತ್ ಕಲ್ದಾರ ಮಸ್ತ್ ಕಲ್ದೆ ಏನ್ ಓಲ್ ಕಲ್ಪನಿತೀರಿ ಓಲ್ ಕಲ್ಪನು ಯಾನಿತ ವಕೀಲ ಕಲ್ತೆ ವಕೀಲನಾ ಅಂದಿ ಓಲು ಯಾನ್ ಕರೆಸ್ಪಾಂಡೆಂಟ್ ಒಂದು ಪೇಪರ್ ತಿತ್ತುನು ನೇರು ಅಮ್ಮೆರತ್ತ
ಅಯ್ಯಯ್ಯ ಅತ್ಯ ಏನಿದ್ದೀರಿ ಈ ದುಮ್ಮದಲ್ಲ ಕಣೆ ಕಲ್ಲು ಬೋಲನ ಕಣ್ಣು ದುಮ್ಮೆಲ್ಲ ಕಣ್ಣು ಬಿಡ್ತೇನೆ ಯಾನ್ ದುಮ್ಮದಲಕ ಇತ್ತ ಕಣ್ಣನ್ನ ಬಿಡ್ತೆ ಅಚ್ಚಲಾನೆ ಇಲ್ಲ ಮೂಲಡೆ ಕಲ್ತೊಂದಿತ್ತೆ ಕಣ್ಣನ್ನ ಪಕ್ಕ ಇತ್ತ ಬಿಡ್ತೆ ಇತ್ತ ವರಾರ ಪಿದೆ ಇಡ್ಲವಂತ ಕಣ್ಣಂದ್ರೆ ಶುರು ಮಾಡ್ತೆ ಕಣ್ಣೊನೆ ಇದೆ ಇಡ ಅನ್ನ ಈನ ಕಣ್ಣೊಂಬೈ ಈನ ಕಣ್ಣೊಂದ ಇತ್ತ ನೀವು ವಾಚಿ ಕಣ್ಣೊಮ್ಮ ಏ ಮಾರಿ ಅವೇನ ಬುಡದಿನ ವಾಚ್ ಬರ್ ನಿಕ್ಕೊಳ್ದಿಕ್ಕಿ ನೀವು ಬುಡದಿನ ವಾಚು ಒಂದಿರ ಮುಡಿದಿನ ವಾಚ ಹೆಂಗ್ ಗೊತ್ತೈತಿ ಒಂದು ಟಾಯ್ಲೆಟ್ ತಕೊಂಡಿರ್ತೀನಿ ದೇವರ ಅಡದೆ ನಿಲ್ಕಣಿ ಕಾತಲ್ಲ ತು ಏನ ಮರ ಇಜ್ಜಪ್ಪ ಸೌಂಡ್ ಹೊಡೆ ತೂರ ಅದೇ ವರರ ಬೋಡಾಪುಂಡು ದೇಪಂಡ ಇಲ್ಲ ಖರ್ಚು ಬೋಡತ್ತ ಬೋಡಾಪುಂಡು ನೆಟ್ಟಿದಾಲ ಪಿಚಿಂಬೆ ಅವನ್ ಒಂದು ಎಂಕಿರ ಕೇಂದ್ರ ಕೇನ್ ಕೇನ್ ಗೊತ್ತಲ್ಲತಿ ಈರ್ ದಾಲ ಕೊಡ್ರೆ ಇಲ್ಲಿ ಒಂದು ಈರ್ನ ಬುಡಿದಿನ ಲೆಪ್ಲೆ ಓ ಈರ್ನ ಬುಡಿದಿನ ಲೆಪ್ಲೆ ಎನ್ನ ಬಡಿದಿಂದ ಹೇಗೆ ಲೆಪ್ಪುನು ಒಂಜೇ ಪುನು ಇಲ್ಲ ಅಣ್ಣ ಒಂದ್ ನಿಮಿಷ ಆಯ್ನ. ಕಸ್ಟಮರ್ ಅಣ್ಣ ಹೆಂಗ 50 ರೂಪಾಯಿ ರೀಚಾರ್ಜ್ ಮಲ್ಪೇವು 50 ರೂಪಾಯಿ ರೀಚಾರ್ಜ್ ಬರ್ಲಕ ನೀಡಿ ಟೋಕನ್ ಲಾಕುಂಡ ತಕೊಂಡು ಒಂದು ವಡ ಓ. ನೆಟ್ಟೆ ಆಫರ್ ವಾರ್ಸೋಕೊಂಡಿ ಓ ಅವು ಕಸ್ಟಮರ ಅವು ಕಕ್ಷಿದಾರೇನು ಮಾರೆ ಓ ಕಸ್ಟಮರ್ ಕಕ್ಷಿದಾರನ್ನೇ ಅಂಕಲ ಗೊತ್ತುಂಡು ಆರೆ ಏನಡೆ ರೀಚಾರ್ಜ್ ಮಾಡಿ ಬಂದಿತ್ತಿದ್ದೀರ ಆಯ್ಕೆ ಇತ್ತೆ ಬಾನು ಒಂದು ಕಲ್ಪನತೆ ಹಾಗೆ ಅಂತೀನಿ ಏ ದೇ ಬುಡಿದಿನ ಲೆಪ್ಲಿ ನಿಜ ಬುಡಿದಿನ ಲೆಪ್ಲಿ ಇರಳ ಕೇಂದ್ರ ಪುರ ಕೇಂದಾಡಿ ಈರ್ ಬುಡಿದಿನ ಲೆಪ್ಲಿ ಅತ್ಯ ನಿಕ್ಕು ಹೆಂಗ ಧೈರ್ಯ ನಿಜ ಮರಿ ವಕೀಲೆಂದು ಆನಿಗೆ ಒಂದು ಕಿಂಜ ಪ್ರಶ್ನೆ ಕೇಳುವೆ ಯಾಣಿತ ವಕೀಲಿಂದ ಧೈರ್ಯ ಆಯ್ತು ಐರೊಂದು ಎಡೆ ಹೋಗಿಲಿ ಇನ್ನಗರ ಒಂದು ಕಿಂಜ ಪ್ರಶ್ನೆ ಉತ್ತರ ನೋಡು ಮನೆ ಈ ಸ್ವಲ್ಪ ಪ್ಲಸ್ 90 ಎಂಕ ಕಿನ್ನೆ ಸಿಲ್ಲಿ 90 ಪ್ಲಸ್ 90 ಅವ್ವ ಬಚ್ಚಿ ಈರ್ ಕೇಂದ್ರ ಏನಡಿ ಇಂಗ್ಲಿಷ್ ಹಿಡಿಕೇನ್ಲೆ ಮಾರ್ರೆ ನಿಜ ನಾನು ವಕೀಲ ಏನಡಿ ಇಂಗ್ಲಿಷ್ ಹಿಡಿಕೇನ್ ಲೆಕ್ಕದಲ್ಲ ಕಮ್ಮಿ ಸೈಡ 90 ಪ್ಲಸ್ 98 ಎಂತ 90 ಪ್ಲಸ್ 98 ಎಂತ ಬಾರಿ ಖುಷಿ 90 ಪ್ಲಸ್ 98 ಗೆ ಆಯ್ ಗೊತ್ತಿದೆ ಒಂದು ಕೋಟ್ರ ಹಾಪುನು ಈ ಬಜ್ಜಿ ಮಂಗೆ ಮರೈ ಕೈತು ಬೋತ್ನಿ ಬಜ್ಜಿ ಮಂಗಿ ಬಜ್ಜಿ ಮಂಗಿ ಆಗ ಅನ್ನೊಂದು ಹೋಗಿ ನಾನು ಏ ಈ ಆಯ ಮಂಗೆ ಬಂದು ಈ ತೆಲ್ಪುಂದೆ ಮೇ ಯಾನ್ ಮಂಗೆ ಅಂಡ ಈರ್ ಗುರು ಮಂಗೆ ಅತ್ತ ನೆಕ್ಸ್ಟ್ ಸೈತು ಫ್ಯಾಮಿಲಿ ಸರಿ ಮಾರಿ ಸಂತ ನೆಕ್ಲೋಣ ಇದು ಮನೆ ஐயோ என்ன வாட்சி போண்ட ஐயோ என்ன வாட்சி போண்ட என்ன வாட்சி போண்டி ವಾಚು ಒಲ್ಲು ಪೋಯಿನ ಯಾನವಳು ಕತ್ತಲೆಡ್ದಿದ್ದೆ ಕತ್ತಲಡ್ದಿನ ಮೂಲೆನ ನಾಡು ಇದು ಆ? ಅಲ್ಲಿ ಬೋದು ನಾಡೋಚ್ಚ ಈರಿ ಎಡ್ಡೆ ಬರ್ಬಾರು ಕತ್ತಲೆ ನಾಂಡ ತೋಚುಂಡ ಐಕ್ ಬೊಲ್ಪು ಬತ್ತು ನಾಡ್ನಿ ಅಂಚ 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 ಭಾರಿ ಇಂಪ್ರೂವ್ಮೆಂಟ್ ಈ ಪುಂಜು ದೇ ಎಂಕಿರಡೆ ಕೇಂದ್ರ ಎತ್ತಿಲಿ ದಾದಿ ಈರೆಗ್ ಡೈವರ್ಸ್ ತಾಯಿ ಕೊರ್ಪುನಿ ಆ? ಇರ್ನ ಖಂಡ ನೀರೆಗ್ ಡೈವರ್ಸ್ ತಾಯಿ ಕೊರ್ಪುನಿ ಮದ್ಮೆ ಅದು ಇರುವ ವರ್ಷ ವಕೀಲರೆ ಹಾ, ಹಾ, ಹಾ. ಒಂಜಿ ಪಾಲಾಲ ಇಚ್ಚಿ ಅಂಚ ಒಂಜಿ ಪಾಲಾಲ ಇಚ್ಚಿ ಎಚ್ಚಿ ಅವಸ್ಥೆ ಮರಪ್ಯಾನ್ ಏನಾಡಿ ಮದ್ವೆ ಅದು ಇರುವ ವರ್ಷ ಅವನಿಗೆ ಒಂದ್ಸಲ ಪಲಾವ್ ಕೊರ್ತಿದ್ಯಾರ್ಗೆ ವಕೀಲರೆ ಫಲ ಬತ್ತು ಒಂಜಿ ಫಲ ಇಜ್ಜಿ ಬನ್ನಿ ಫಲ ಅವು ಸಾಮ ನೋಡು ಇಂಚ ನೋಡು ಫಲ ಅಂದಿ ಯಾರು ಫಲ ಒಂದೇ ನೀನು ದಾದಬೆ ಅಂಚ ತೀತು ಸೋಕದ ಫಿಗರ್ನ ಸೇಲ್ ಮಲ್ಪಿರತ್ತ ಅನ್ಬೇಕು ಸೇಲ್ ಹತ್ತು ಮಾರ ಡೈವರ್ಸ್ ಕೊರ್ಪು ನಾವು ಎಂಕಿ ನಾವು ಅವಿ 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 ಬನ್ನಿ ಸರಿ ಬನ್ನಿ ಒಂದು ಎಂಕಿರಡೆ ಕೇಂದ್ರತ್ತೆ ದಾದಿ ಕೇಂದ್ರತ್ತೆ ದಾದಿ ಬಲ್ಲೆ ಇದೆ. ಬಂಗಾರ ಫುಲ್ ಉಂಡದಿ ಆ ಒಂದು ಕರಿಯ ಮನಿ ಏತ್ ಪವನಿ ಒಂದು 4 ಪವನ್ 6 ಬಾರ್ದಿನಿ ಆರೆ ಮಾಡ್ದಿನ ಮತ್ತೆ ಖರ್ಚು ಕೂಡ ಆರಿಡು ಒಂದ್ ತಾರು ಒಂದ್ ತಿಂಕುಲು ಕಂಟ್ರೋಲ್ ಮಲ್ತೋನು ಮಾರ ಕಂಟ್ರೋಲ್ ಮಲ್ತೋನು ಕಂಟ್ರೋಲ್ ಎಂಕಲ ಗೊತ್ತಿನಿ ಬರ್ಲಿ ಲಕ್ಕ ಓಡಿಸಿನ ನಾನು ನೆಕ್ಲೆಸ್ ತೋಡ ಮನೆಗೆ ನೆಕ್ಲೆಸ್ ಓ ಬಾರ್ ಸುಮ್ಮನೆ ಏತ್ ಪವನ್ ಉಂಡಕ್ಕ ಏನತ್ತೆ ಅಂದು. 2 ಪವನ್ ಅನ್ನ ಅಡ್ಡ ಪವನ್ ಉಂಡ ಒಂದು ಬಾಗಲ ಸರ ಪಕ್ಕಲ ಸರನೆ ಒಂದು ಇಂಚಿನ ಮರನೆ ಎನ್ನ ಬರ್ತ್ಡೇ ಕಂತ ಬಾರ್ದಿನಿ ಇಂಚನೆ ಕೊಡ್ತೀನ ಒಂದು ಬ್ಯಾಂಕ್ ಕಡೆ ಕಾಸು ಎತ್ತುಂಡಿ ಬ್ಯಾಂಕ್ ಕಡೆ ಕಾಸು ಎತ್ತುಂಡ 2 ಲಕ್ಷ ರೊಟ್ಲತ್ತುಂಡಿ ನೀನಿ ದಾದ ಆಲ್ರೆಡಿ ದಾನ ಈ ಡೈವರ್ಸ್ ಕೊರ್ರೆ ಬೋತ್ನ ಅದು ದಾದ ಈ ದಾದ ಕೇನ್ ನೀನ್ ಅಲ್ಲಡ ಇರೇ ಗೊತ್ತಿದ್ದಿ ಮಾರ ದಾದ ಆಯ್ಕೆ ಬಿಡ್ಚಿಡ ಒಂದು ಊರ ನಂಗೆ ಅಪ್ಪಜಿ ವರ ಪುದರ್ ಪನಲ್ಲೆ ಪಾಂಡುರಂಗ ಪರ್ಕಳ ಸುಭಾಷ್ ಶೆಟ್ಟಿ ತುಪ್ಪದ ಗಟ್ಟಿ ಪ್ರಶಾಂತ್ ಸಾಂತ್ಯ ಹರೀಶ್ ಹರಿಗಲಿ ಚಂದ್ರಶೇಖರ್ ಕಡಂದಲೆ ಗುರುವಣ್ಣ ಎರಡು ಸುರು ಮಾತಾಡಲ್ಲ ಪ್ರಸಿದ್ಧಿ ಬರ್ಕಳ ಸುರು ಕಂಗ್ರ್ಯಾಚುಲೇಷನ್ಸ್ ಫೈನಲ್ ಮುಟ್ಟ ಬೈದಾರು ಎಡಾತನು ಎನ್ಲೆ ಕೂಡ ಸ್ಕ್ರಿಪ್ಟ್ ಎಡ್ಡ ಇತ್ತಂಡು ಪರ್ಫಾರ್ಮೆನ್ಸ್ ಎಡ್ಡಾತನು ಮತ್ತು ಕೆಲ ಮಾರಿ ಎನ್ನಲೆ ಕೂಡ ಮಸ್ತ್ ಪಂಚ ಒಂದು ಇತ್ತಜಿ ಸ್ಕ್ರಿಪ್ಟೆಡ್ ಪಂಚಸ್ ಇತ್ತನು ಪಂಚ ಒಂದು ಅವೊಂಜಿ ಡೌಟ್ ತೋಜಿಂಡು ಪರ್ಫಾರ್ಮೆನ್ಸ್ ಮಾತಾಡ್ನಲ್ಲ ಪೊರ್ಲು ಬೈದನು
ಬಟ್ ಚಂದ್ರಶೇಖರ್ ಗಡನಲ್ಲೇ ಮೀರ್ಬನ್ ಅಂತೀರಿ ಆರ್ಡ ಅವು ಆ್ಯಕ್ಚುಲಿ ಪೊಣ್ಣು ಪೊಣ್ಣತ್ತೇನು ಕನ್ಫ್ಯೂಸ್ ಆದಿತ್ತೇನೆ ಅದು ವಿಜಯಣ್ಣ ಬಂದಂತೀರು ಓಕೆ ಎಡ್ಡೆ ಟೀಮ್ ಅಂದು ದೇ ಹ್ಯಾವ್ ಡನ್ ಗುಡ್ ಎಕ್ಸ್ಪೆಕ್ಟೇಷನ್ ಇಂಚಾ ಪೊಣ್ಣವನಾಗ ಬಲೆ ತೆಲಿಪಾಲೆ ಐನೇ ಎಸಲು ಬಂಡ ಎಕ್ಸ್ಪೆಕ್ಟೇಷನ್ ಜಾಸ್ತಿ ಅವನುಂಡು ವರ್ಷದ್ದು ಜಾಸ್ತಿ ಡೂ ಯರ್ ಬೆಸ್ಟ್ ಥ್ಯಾಂಕ್ ಯು ಸ್ವಲ್ಪ ಗುರಣ್ಣ ವಿಜಯಣ್ಣ ಕಾಂಗ್ರೆಸ್ ಒನ್ ಸೆಕೆಂಡ್ ನಿಖಿಲ್ ಫೈನಲ್ಸ್ ಬೈದರು ಚಂದ್ರಶೇಖರ್ ಬಾರಿ ಪೊರ್ಲು ಗುಡ್ ಮೇಕಪ್ ಗುಡ್ ಕಾಸ್ಟ್ಯೂಮ್ ಗುಡ್ ಜಾಬ್ ಗುಡ್ ಟೀಮ್ ಯು ಲುಕ್ ಬ್ಯೂಟಿಫುಲ್ ಇವಾಗ ಹರೀಶ್ ಇನ್ನು ಆ್ಯಕ್ಟಿಂಗ್ ಹೆಂಗೆ ಮಸ್ತ್ ಹಾಕೊಂಡು ಐ ಥಿಂಕ್ ಯು ಗಾಟ್ ಗುಡ್ ಟ್ಯಾಲೆಂಟ್ ಅಂಚನೆ ಪ್ರಶಾಂತ್ಲ ಗುಡ್ ಟ್ಯಾಲೆಂಟ್ ಗುಡ್ ಟೀಮ್ ವಾಸ್ ಓಕೆ ಬಟ್ ಎನ್ನ ಲೆಕ್ಕಡು ಒಂಚೂರು ಪಂಚಸ್ ಕಮ್ಮಿ ಅಂಡು ಒಂಚೂರು ಸ್ಲೋ ಆಯ್ತು ನಂಗೆ ಸೊ ಓವರಾಲ್ ಆ್ಯಂಡ್ ಓಕೆ ಆ್ಯಕ್ಟ್ ವುಡ್ ಸೇ ಐ ವಿಶ್ ಯು ಆಲ್ ದಿ ಬೆಸ್ಟ್ ಓಕೆ ಥ್ಯಾಂಕ್ ಯು ಸ್ವಲ್ಪ ವಿಜಯಣ್ಣ ರಾಜ್ ಮಸ್ತ್ ಶೋಕ್ ತೋಜೊಂದಿಲ್ಲ ಚಂದ್ರಶೇಖರ್ ಕೊಡರೆ ಬಂದಿನ ಮೂರು ಜನಕ್ಕೆ ಈ ಪೊರ್ಲು ತೋಜೊಂದಿಲ್ಲ ಇಷ್ಟ ಆಯ್ತು ಸೊ ಮಾತನಲ್ಲ ಕಾಸ್ಟ್ಯೂಮ್ ಥೀಮ್ಲ ಡೀಸೆಂಟ್ ಇತ್ತಂడి ಏನಲ್ಲೇ ಕೊಟ್ಟು ಪಂಚ್ ಇತ್ತನ ಆಡ ಪ್ರಾಕ್ಟೀಸ್ದ ಒಂತೆ ಕಮ್ಮಿ ಇತ್ತಿನ ಹಿಡ್ದಾತ್ರಂದಾನೆ ಪಂಡ ಮಸ್ತ್ ಕೋಆರ್ಡಿನೇಷನ್ ಪ್ರಾಬ್ಲಮ್ ಇತ್ತನ್ ಪಂಡ ಆಗುಲ್ ಪಂಪಿನ ಇದ್ದ ಮಿದು ಡೈಲಾಗ್ ಓವರ್ ಲ್ಯಾಪ್ ಆಪಿನಿ ಆ ಥರ ಐಡ್ದಾತ್ರ ಒಂತೆ ಡ್ರಾಪ್ ಆಣಂದು ಅನ್ಪಂಡು ಒಂತೆ ಲ್ಯಾಕ್ ತೋಚಂಡು ಬಟ್ ನಿಗಳ್ದ ಆ ಟ್ಯಾಲೆಂಟ್ ಉಂಟು ದಯಪಂಡು ನಿಗಳ್ದು ಅದು ಬರೀತಾರೆ ಸ್ಕ್ರಿಪ್ಟ್ ಅವೇನ್ ಮಸ್ತ್ ಎಡ್ಡೆಡ್ ಪರ್ಫಾರ್ಮ್ ಅಂದ್ರೆ ನನ್ಲ ಎಡ್ಡೆ ತೋಜುದು ಅಂಚ ಫೈನಲ್ ಬೈದನೆ ಕಂಗ್ರಾಚುಲೇಷನ್ ಅಂಡ್ ಫೈನಲ್ಗೆ ಆಲ್ ದ ವೆರಿ ಬೆಸ್ಟ್ ಸೊಲ್ಮೆಲು ಈ ಪೊರ್ತುಡು ಮರ್ಗೆಲ್ದ ಸಹಕಾರ ಕೊರೊಂದು ಪುಂಚಿತ್ತಿನ ಆಯುರ್ ಸ್ಪರ್ಶ ಕೊಚ್ಚಿನ್ ಬೇಕರ್ಸ್ ಅಂಚನೆ ರೋಟರಿ ಕ್ಲಬ್ ಮೂಡಬಿದ್ರೆ ಯುನಿಟಿ ಹೆಲ್ತ್ ಕಾಂಪ್ಲೆಕ್ಸ್ ಶಶಿ ಸೋಪ್ ಮೊಕಲೆ ಮಾತೆರೆಗಳು ಸೊಲ್ಮೆನ್ ಪನೊಂದು ಅಂಚನೆ JP ಲೈಟಿಂಗ್ಸ್ ಅಂಚನೆ ಕೇನ್ ಪ್ರಾಪರ್ಟೀಸ್ ಮೊಕಲೆಗಳ ವಂದನೆ ಪನೊಂದು ತೀರ್ಪುಗಾರರಿಗೂ ಸೊಲ್ಮೆನ್ ಪನೊಂದು ಅಭಿನವ ದಿನ ಈ ಕಲಾವಿದರಿಗೂ ವಂದನೆ ಮಲ್ತೊಂದು ತೂಯಿನ ನಿಕಲೆಗಳ ಸೊಲ್ಮೆನ್ ಪನೊಂದು ಇನಿತ ಯಾಗಿರ್ದಾಗಪ್ಪ ಮಾತೆರೆಗಳು ಸೊಲ್ಮೆನ್